ಹಾಯ್ ಮಾತೆರೆಗ್ಲು ಸುಲ್ಮೇಲು ಬೊಕ ಈ ಸರ್ತಿ ಪೂರ ಅಡಿಗೆದನೆ ಪಾಡೊಂದುಲ್ಲೆ ನಿಕ್ಲೆಗ್ ಇಷ್ಟ ಒಂದಿಜ್ಜೆ ಗೊತ್ತಿಜ್ಜಿ ಅಂಡ ಈ ಸರ್ತಿ ಜಾಸ್ತಿ ಅಡಿಗೆದನೆ ಪಾಡೊಂದುಲ್ಲೆ ಪನ್ನಗ ಕಂಟೆಂಟ್ ದಿ ಒಂದು ಪಾಡ್ಲೆ ಅಂತ ಪನ್ನೊಂದುಲ್ಲೆರತ ಅಂಚ ಅದು ಅವೇ ಅಡಿಗೆದನೆ ಜಾಸ್ತಿ ಮಲ್ತೊಂದುಲ್ಲೆ ಇನಿ ನಮ್ಮದಾದ ಮಲ್ಪುಗ ಪನ್ಲೆಗೆ ಜ್ಯೂಸ್ ಆಂಡ್ ಬಂದು ಎಂಚನೆ ಬನ್ಸ್ ಆಂಡ್ ಇನ್ನಿದಾದ ಮಲ್ಪುಗ ಅವು ಮಾತ ತಿಂದಿನೇನು ಕರಗಾರ ಉನಾಸ್ ಮಲ್ಪು ನೆಡ್ದು ಮತ್ತೆ ಒಂಜಿ ಸೂಪ್ ಪರ್ಪತೆ ಅಂಚ ಒಂಜಿ ಸೂಪ್ ಮಲ್ಪುಗ ಅಂದುಲ್ಲೆ ಅಂಚಂಡ ತೂಕನೆ ನಮ್ಮ ಏಪಲ ಕ್ಯಾರೆಟ್ ಜ್ಯೂಸ್ ಪೂರ ಮಲ್ಪುವ ಅಣ್ಣ ನಮ್ಮ ಕ್ಯಾರೆಟ್ದ ಸೂಪ್ ಮಲ್ಪುಗ ಅಂದು ಐಕ್ ತೂಲೆ ಒಂಜಿ ಆಜಿ ಕ್ಯಾರೆಟ್ದೆ ತೊಂದೆ ಎಲೆಲ್ಯ ಐಟ ರಡ್ಡೇನು ಸಣ್ಣ ಕಟ್ ಮಲ್ತೊನ್ಗ ನಾಲೇನು ಅಂತ ಬೇಯ್ಪಾಗ ಬೊಕ್ಕ ತುಲೆ ಒಂದು ಕಾಯಿ ಟೊಮೆಟೊ ನಾಲು ಒಂದೇನು ಪಾಡ್ದತ್ತ ಒಟ್ಟಿಗೂ ನಮ್ಮ ಒಂದು ಬೇಯ್ಪಾವಡು ಕಟ್ ಮಲ್ತದ್ದು ಬೇಯ್ಪಾಗ ಒಂದು ಸೂಪ್ ಮಲ್ಪರೆಗ್ ಪಂಡ ಹೋಟೆಲ್ ಸ್ಟೈಲ್ ಸೂಪ್ ಮಲ್ಪುಗ ಅಂದು ತೋಜ್ಪಾವ ಅನ್ನಿಕ್ಲೆಗ್ ಇತ್ತ ನಮ್ಮ ಕ್ಯಾರೆಟ್ ಸೂಪ್ ಮಲ್ಪರೆ ತುಲೆ ಒಂದು ಸಣ್ಣ ಕಟ್ ಮಲ್ತಿತ್ತೊಂದು ಇದು ತೆಲ್ಯ ಬೊಕ್ಕ ಒಂದು ತುಲೆ ಮಲ್ಲ ಕಟ್ ಮಲ್ದೆ ಇಂಚ ಒಂದೇನು ನಮ್ಮ ಬೇಯ್ಪಾವಡು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಸಣ್ಣ ಕಟ್ ಮಲ್ದಡು ಅಂಚನೆ ನೀರುಳ್ಳಿನ ಒಂದು ಸಣ್ಣ ಕಟ್ ಮಲ್ತದೆ ಒಂದು ಕಾಯಿ ಟೊಮೆಟೊ 4 ಕಾಯಿ ಟೊಮೆಟೊ ಮಲ್ಲ ಕಟ್ ಮಲ್ದೆ ಈ ಟೊಮೆಟೊ ಎಲ್ಲ ಇವನ್ನೆಲ್ಲತ್ತೆ ಬೇಯ್ಪಾಗ ನಮ್ಮ ಇತ್ತ ಸೂಪ್ ಮಲ್ಪರ ನಮ್ಮ ಬಣಲದಿ ಒಂದ ಐಕ್ ಎಣ್ಣೆ ಬೊಟ್ಟು ಪಾಡನು ಒಂಜಿ ಚಮಚ ಎಡ್ಡ ಮೆಣಸು ಪಾಡ್ರೆ ಒಂಚೂರು ಬೆಚ್ಚಾವಡು ಇತ್ತ ಜೀರಿಗೆ ಒಂಜಿ ಚಮಚ ಜೀರಿಗೆ ಇಲ್ಲಿಯ ಚಮಚೋಡು ಒಂದು ಚಮಚ ಜೀರಿಗೆ ಬೊಕ್ಕ ಒಂದು ರಡ್ಡು ಏಲಕ್ಕಿ ಬೊಕ್ಕ ಒಂಜಿ ರಡ್ಡು ಮೊಗ್ಗು ಅಂಚನೆ ಒಂದು ಸೋಂಪು ಒಂಜಿ ಅರ್ಧ ಸ್ಪೂನ್ ದಾತೆ ಸೋಂಪು ಬೊಕ್ಕ ಒಂಜಿ ಮುಂಚಿ ಒಂತೆ ಕರಿಬೇವು ಬೇವ್ರೆ ಗೊತ್ತುಂಡತೆವು ಇನ್ನೇನು ಪಾಡ್ದಿತ್ತೆ ಒಂಚೂರು ಬೆಚ್ಚ ಮಲ್ಪುಗ ಎಲ್ಲಿಯದಿ ಒಂದು ನಾನು ಅವು ಇಲ್ಲಿನ ಕರುಂಟೆಲ್ಲ ತೈಕ್ ಇದಕ್ಕೆ ಎಣ್ಣೆ ಎಲ್ಲ ಎಂತ ಹಾಕಲಿಕ್ಕಿಲ್ಲ ಹಾಗೆ ಹುರಿಬೇಕು ಹಾಗೆ ಹುರಿದು ಮಾಡುವಂಥದ್ದು ನಾನು ಕನ್ನಡದಲ್ಲಿ ಈಗ ಸ್ವಲ್ಪ ಮಾತಾಡ್ತೇನೆ ಮತ್ತು ಎಲ್ಲ ತುಳುವಲ್ಲಿ ಮಾತಾಡಿದ್ದೇನೆ ಅಂದರೆ ನಿಮಗೆ ಗೊತ್ತಾಗ್ತದಲ್ಲ ಹಾಕಿದೆಲ್ಲ ನೋಡಿದ್ರಲ್ಲ ಒಂದು ಚಮಚ ಕಾಳುಮೆಣಸು 1 ಚಮಚ ಜೀರಿಗೆ ಮತ್ತು 1 ಮೆಣಸು 2 ಮೊಗ್ಗು ಇದೆಲ್ಲ ಹಾಕಿದ್ದೇನೆ ನೋಡಿದ್ರಲ್ಲ ಹಾಗೆ ಮಾಡಿ ಇಷ್ಟ ಒಂದು ಎಳ್ಳೆ ಸೂಟೆ ಒಂದು ಸಾಧಾರಣ ಫ್ರೈ ಆಗಿ ಪಟ ಪನ್ನೊಂದು ಯಾವ ಹಾಕಿ ಮಲ್ಪುಗ ಇತ್ತ ನಮ್ಮ ಕರಿಬೇವು ಪಾಡೊಂದುಲ್ಲ ಇತ್ತ ನೀರುಳ್ಳಿ ಪಾಡೋನ್ಗ ಫಸ್ಟ್ ಎಣ್ಣೆ ನಮ್ಮ 1 ಸ್ಪೂನ್ ಎಣ್ಣೆ ಪಾಡೊಂದ ಜಾಸ್ತಿ ಎಣ್ಣೆ ಕೊಡ್ಬೇಕು ಇತ್ತ ಕ್ಯಾರೆಟ್ ಪಾಡೋನ್ಗ ಎಲ್ಲಿಯ ಕಟ್ ಮಾಡಿದಿನ ಕ್ಯಾರೆಟ್ ಪಾಡೋನ್ಗ ಒಂಚೂರು ಬೈಯಾಡು ಒಂಚೂರು ಮೋಪುಗ ಒಂಚೂರು ಬಾಡಾಡು ಇತ್ತೆ ನಮ್ಮ ಪೊತ್ತಿನ ಸಾಮಾನು ಪೂರ ಒಂಜಿ ಅರ್ಧ ಪೊಡಿ ಮಲ್ತೊಂಡ ಇತ್ತೆ ನಮ್ಮ ಬೇಯ್ಪಾದಿನ ಕ್ಯಾರೆಟನ್ನು ಸೇರ್ಪಾದು ಮಿಕ್ಸ್ ಮಲ್ಪುಗ ಇತ್ತೆ
ಕಾರ್ನ್ಫ್ಲೋರ್ 1 ಚಮಚ ಪಾಡ್ಗ ಜಾಸ್ತಿ ಬೊಡ್ಚಿ ದಾಯಪನ್ನ ಕ್ಯಾರೆಟ್ ದಪ್ಪ ಹಾಕ್ಬಿಡತ್ತೆ ಅವೇನೊಂಚೂರು ನೀರಿಗೆ ಪಾಡ್ದು ಕಲಪುಗ ಕಾರ್ನ್ಫ್ಲೋರ್ ಪಾಡೋಡಿಂದ ಇಜ್ಜಿ ಒಂದು ಥಿಕ್ನೆಸ್ ಕೊರ್ರೆಗೋಸ್ಕರ ಪಾಡ್ನು ಒಂಚೂರು ನಂಗೆ ಒಯ್ಕ ಪಾಂಡಲ್ಲ ಒಂಚೂರು ಥಿಕ್ನೆಸ್ ಕೊರ್ಪುಡು ಒಂಚೂರು ದಪ್ಪ ಬರ್ಪುಡು ಬೊಕ್ಕ ಕ್ಯಾರೆಟ್ ಅವೇ ದಪ್ಪ ಉಂಡು ಅಂಚ ಅದೆಚ್ಚ ಬೋಡೊಂದಿಜ್ಜೆ ಐಕಾತ್ರ 1 ಚಮಚ ಮಾತ್ರ ಪಾಡೊಂದುಲ್ಲೆ ಇತ್ತೆ ಒಂದು ಫುಲ್ ಬೇಯೋಡೊಂದು ನಂಗೆ ಅಗ್ಗೆರ ಒಂಚೂರು ಬಾಯಿ ತಿಕ್ಕೊಡತ್ತೆ ಅದಕ್ಕೋಸ್ಕರ ಒಂಜಿ 3/4 ಅಂಶ ಬೇಕಂದು ಯಾವು ನೆಕ್ಕಿತ್ತೆ ನಮ್ಮ ಕಡೆದಿನ ಮಿಕ್ಸಿ ಮಲ್ದಿನ ಅಂಚಿನ ಕ್ಯಾರೆಟ್ ಬೊಕ್ಕ ಟೊಮೆಟೊ ನೆಕ್ ಪಾಡುಂಗ ಇತ್ತ ನಮ್ಮ ಪಾತ್ರ ಚೇಂಜ್ ಮಂತ ಇತ್ತ ನೆಕ್ ಏತ್ ಬೋಡ ಆತ ನೀರು ಪಾಡುಂಗ ಒಂದು ಸೂಪು ಏಪ ಪಾರ್ಕೊಂಡು ಬಂದಾಗ ಮಾತೆರೆಲ್ಲ ಗೊತ್ತಿಪ್ಪುಡು ಉನಸಾದ ಒಂಚೂರು ಪರಂಡ ಭಾರಿ ಖುಷಿ ಹಾಪುಡು ಅಂಚ ಮಲ್ಪಗಂದ ಮನಸಾಲೆ ಮಗೆಲ ಉಲ್ಲೆ ಅಂಚ ಅದು ಮಲ್ತೆ ಇತ್ತನಕ್ಕೆ ಇತ್ತ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಒಂಚೂರು ದಪ್ಪ ಹಾಪುಣ ನಿನ್ನೆ ಒಂಚೂರು ನೀರು ಸೇರ್ಪಾಯೆ ಬೊಕ್ಕ ಮಾತೆರೆಗೆ ಒಂದೊಂದು ಕಪ್ಪು ಬರೋಡತ್ತೆ ಐಕೆ ಇತ್ತ ಒಂಜಿ ಚೂರು ಟೇಸ್ಟ್ ಚೇಂಜ್ ಆವರೆಗೋಸ್ಕರ ಚೂರು ಬೆಲ್ಲ ಪಾಡುವೆ ಬೊಕ್ಕ ಒಂಜಿ ಚೂರು ಪಂಡ 1/4 ಚಮಚ ಅರಶಿನ ಪುಡಿ ಪಾಡೊಂದುಲ್ಲೆ ಇತ್ತೆ ನಮ್ಮ ಕಾರ್ನ್ಫ್ಲವರ್ನು ಪಾಡ್ದತೆ ಅವೇನೊಂಚೂರು ಕಲತಿತ್ತಿನ ಪಾಡೋಂಗ ನಮ್ಮ ಕಾರ್ನ್ಫ್ಲವರ್ ಪಾಡ್ನಾಗ ಏಪಲ್ಲ ತೆಲ್ಕು ಮಲ್ತು ಪಾಡೋಡು ಬೊಕ್ಕ ಅವೇನೊಂಚೂರು ಇಂಚ ನಿಧಾನವಾಗಿ ಪಾಡೋಡು ಅವು ಮಾತ ಕೊಡಗ್ಲ ಮಾತ ಈಗ ಸೇರ್ದು ಶೋಕ್ ಹಾಪುಡು ನಾನು ಒಂದು ಕೊದ್ದಿ ಹೊಡಿತೆ ಕೊದ್ದಿ ಚೂರು ಇತ್ತೆ ತುಲೆ ಕೊದ್ದಿಯೊಂದುಂಡು ಇತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡುವೆ ನಾನು ಇವತ್ತು ಸೂಪು ಮಾಡಿದ್ದೆ ಎಲ್ಲ ತುಳುವಲ್ಲಿ ಮಾತಾಡಿದ್ದೇನೆ ಆದರೆ ಇದಕ್ಕೆ ಹಾಕಿದ ಎಲ್ಲ ಐಟಮ್ಸ್ ನೀವು ನೋಡಿದ್ದೀರಾ ಅದು ತುಳುವಲ್ಲಿ ಹೇಳಿದರೆ ನಿಮಗೆ ಅರ್ಥ ಆಗ್ತದೆ ಅಂತ ತಿಳ್ಕೊಳ್ತೇನೆ ಅಂದರೆ ಎಲ್ಲ ನೋಡುವಾಗ ನಮಗೆ ಗೊತ್ತಾಗುತ್ತಲ್ಲ ಹಾಗೆ ಅದು ಹೇಗೆ ಆಗಿದೆ ಅಂತ ನೋಡಿ ಹೇಳಿ ನಾನು ಫುಲ್ಲು ಕನ್ನಡದಲ್ಲಿ ಮಾತಾಡಲಿಲ್ಲ ತುಳುವಲ್ಲಿ ಮಾತಾಡಿದ್ದೇನೆ
ಆದರೆ ನಿಮಗೆ ಗೊತ್ತಾಗುತ್ತಲ್ಲ ಹಾಕುವಾಗ ನೋಡಿದ್ದೀರಲ್ಲ, ಹಾಗೆ ನೋಡಿ ಇಷ್ಟ ಆದರೆ ನೀವು ಹೇಳಬೇಕು ನನಗೆ. ಈಗ ಕೊನೆಗೆ ಲಿಂಬೆಹಣ್ಣು ಅರ್ಧ ಭಾಗ ಲಿಂಬೆಹಣ್ಣು ಹಾಕ್ಕೊಳ್ತಿದ್ದೇನೆ. ಇದೊಂದು ಅರ್ಧ ಲಿಂಬೆಹಣ್ಣು, ಒಂದು ಲಿಂಬೆದ ಪುಳಿ ನಮ್ಮ ಪೂಂಟ್ಗ. ಇತ್ತ ಹಾಕಿ ಮಲ್ಪುಗ ತೂಲೆ ಸೂಪ್ ರೆಡಿ ಆಂಡ್ ಎಂಚಾತನು ತೂಲೆ ಬೊಕ್ಕ ಇಲ್ಲಡ್ಲ ಟ್ರೈ ಮಲ್ಪಲೆ ಕ್ಯಾರೆಟ್ ಸೂಪು. ಇತ್ತ ಎನ್ನ ಅಕ್ಕನ ಮಗಲು ಅರೆ ಗೊತ್ತುಜ್ಜಿ ಸೂಪು ಪಂಡ ಎಂಚಿನಂದು ಅಂಡ ಇತ್ತ ಪರ್ದು ತೂದು ಎಂಚಣ್ಣೊಂದು ಪನ್ಪೆರು. ಸುಮ್ಮನೆ ಹೇಳ್ತೀಯ ಎಂತ ಉಪ್ಪು ಎಲ್ಲ ಸರಿಯಾಗಿದೆ ಅಂತ ಹೇಳ್ತಿದ್ಯಾ? ಖಾರ ಉಂಟಾ? ಖಾರ ಸರಿ ಉಂಟು, ಕರೆಕ್ಟಾಗಿದೆ, ಚೆಂದಾಗಿದೆ. ಹಾಂ, ಎಲ್ಲ ಒಮ್ಮೆ ಮಾಡಿ ನೋಡಿ ಅಂತೇಳು. ಎಲ್ಲ ಒಮ್ಮೆ ಆಲ್ಪನಂದುಲ್ಲಲು ಮಲ್ದಿನ ಭಾರಿ ಶೋಕ ಆತುಂಡು, ಟೇಸ್ಟ್ ಉಂಡು. ಬೊಕ್ಕ ಮಾತೆರ್ಲವರ ಮಲ್ತು ತೂಲೆ ಅಂತನಂದುಲ್ಲಲು ಮಾತೆರ್ಲವರ ಮಲ್ತು ತೂಲೆ ತುಯ್ಯಾರೆ ಸೂಪು ತುಯ್ಯಾರ ಪರಿಯಾರ ಎಂಚತ್ತುಂಡು ಖಾರ ಖಾರ ಅದು ಶೋಕುತ್ತನತೆ ನಿಕ್ಲೆ ಖಾರ ಖಾರ ಇಷ್ಟ ಜಂದಿನಕ್ಲೆಗೆ ಎಡ್ಡೆ ಮುಂಚೆ ನಾನು 1 ಚಮಚ ಪಾಡ್ದೆ, ನಿಕ್ಲೊಂದು ಅರ್ಧ ಚಮಚ ಪಾಡ್ಲೆ. ಬೊಕ್ಕ ಜೀರಿಗೆ ಆತೆ ಪಾಡ್ಲೆ ಮತ್ತು ಪರಿಮಳ ಮತ್ತು ಲಾಯ್ಕ್ ಆತನ. ಬೊಕ್ಕ ನಮ್ಮ ಚಕ್ಕೆ ಲವಂಗದ ಇಷ್ಟ ಜಂದಿನಕ್ಲು ಮೊಗ್ಗು 1 ಪಾಡ್ಲೆ, ಯಾನ್ ರೆಡ್ ಪಾಡ್ದೆ. ಬೊಕ್ಕ ಕ್ವಾಂಟಿಟಿ ಕಮ್ಮಿ ಮಲ್ಪನಕ್ಲು ಅವಳು ಒಂಚೂರು ಚೂರು ಕಮ್ಮಿ ಮಲ್ತಾನಲ್ಲಿ ಅಂಚ ಶೋಕ್ ಆತನ. ಮಾತ್ರ ಖಾರ ಖಾರ ಭಾರಿ ಶೋಕ್ ಆತನ. ಲಿಂಬೆದ ಪುಳಿ 1 ಭಾಗ ಪಾಡ್ದೆ, ಪುಳಿ ಪುಳಿ ಬೋಡೊಂದು ತಿನ್ನ ಬೇತೆ ಒಂತೆ ಜಾಸ್ತಿ ಪಾಡೋಲಿ. ಬೊಕ್ಕ ಚೀಪೆ ಬೋಡೊಂದು ತಿನ್ನಕ್ಲು ಒಂಚೂರು ಬೆಲ್ಲ ಜಾಸ್ತಿ ಮಾಡಲಿ, ಒಂದು ಮಾತ ಕರೆಕ್ಟ್ ಅದು ಲಾಯ್ಕ್ ಆತಂಡು ಅಂಚ. ಬೊಕ್ಕ ಇಷ್ಟ ಅಣ್ಣ ನಿಕ್ಲೆಗೆ ಇಷ್ಟ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ಅಂಚನೆ ವಿಜಯ ಲಾಕ್ಸ್ ಬೆದ್ರಾಗ ಏರು ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಹಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬೊಕ್ಕ ನಿಕ್ಲೆಗೆ ಓವು ವೀಡಿಯೋ ಇಷ್ಟ ಪಣ್ಣದು ನಿಕ್ಲು ಪನ್ಲೆ ಪಂಡಾರ ಡಯಾನು ಬೇತೆ ಬೇತೆ ವೀಡಿಯೋ ಮಲ್ಪರ ಪ್ರಯತ್ನ ಮಲ್ಪೆ ಅಂಚಂಡ ಎಲ್ಲ ತಿಕ್ವೆ. ಬಾಯ್.